Hi friends, ಇನಿ ನಮ ಒಂಜಿ ಸ್ಪೆಷಲ್ ದೋಸೆ ಮಲ್ಪುಗ ರವಾ ಬೊಕ್ಕ ಬಜಿಲ್ ಯೂಸ್ ಮಲ್ತದು that ಅರಿಯಾನ್ ಚೂರ್ಲ ಪಾಡ್ದಿಜಿ ಯಾನ್ಲ ಉಂದೆನ್ first time try ಮಲ್ತನು ಆಂಡ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು. ಐಕೆ ನಿಕ್ಲೆಗ್ ಒಂದು ರೆಸಿಪಿ ತೋಜಾವೊಂದುಲ್ಲೆ ಬಲೆ ಉಂದೆನ್ ಎಂಚ ಮಲ್ಪುನು ತೂಕ. ಮುಲಿಯಾನ್ ಬಾಂಬೆ ರವಾ ದೆತ್ತೊಂದೆ 200 ಗ್ರಾಮ್ ದಾತ್ ಬೊಕ್ಕ ದಪ್ಪ ಬಜಿಲ್ 100 ಗ್ರಾಮ್ ತೆಳು ಬಜಿಲ್ಲ ದೆತ್ತೊನೊಲಿ ಬೋಡಂಡ. ಇತ್ತೆ ಉಂದೆನ್ ರಡ್ಡೆನ್ ನಮ ಲಾಯ್ಕಡ್ ನನೆತದೀಕ ಒಂತೆ ನೀರು ಪಾಡ್ದು ಹೆಚ್ಚ ನೀರು ಪಾಡೋಡು ಖಾಲಿ ಒಂದು ರಡ್ಡೆಲ್ನ ಇಂಚ ಚಂಡಿ ಮಲ್ತದು ದಿವೋಡು ತುಲೆ ಇಂಚ. ಇತ್ತೆ ಬಜಿಲಿಗ್ಲ ಒಂತೆ ನೀರು ಪಾಡ್ವೇನ ಉಂದೆನ್ ಒಂಜಿ 10 ನಿಮಿಷ ನಮ್ಮ ದಿವೋಡು ಸೈಡ್ ಅವು ಪೂರ ನೀರು ಒಯ್ತೊಂದು ಮೆದು ಆಪುಂಡು. ಇತ್ತೆ ನಮ್ಮ ಒಂದೇನು ಪೂರ ಮಿಕ್ಸಿ ಜಾರ್ಗ್ ಪಾಡ್ಗ ಮುಲ್ ಮಿಕ್ಸಿ ಜಾರ್ದ ತಂದೆನು ಮುಲಿಯನ್ ಫಸ್ಟ್ಗೆ ರವ ಪಾಡೊಂದುಲ್ಲೆ ತುಲೆ ರವ ಲಾಯ್ಕಡ್ ಬೊದುಲ್ದುಂಡು ಸಾಫ್ಟ್ ಆತನಿತ್ತೆ ಕಡೆ ರೇ ಮಸ್ತ್ ಈಸಿ ಆಪುಂಡು. ಐಕ್ ನಮ್ಮ ಒಂದೇನು ಬೊದಲರೆ ದೀಪುನು ಬಜಿಲ್ ಪಾಡ್ಗ ತೆಳು ಬಜಿಲ್ ಪಾಡ್ನಂಡ ಹೆಚ್ಚ ಪೊರ್ತು ಬೊದಲಾಡುಂದ್ಲ ದಾಲ ಹೆಚ್ಚಿ ಜಸ್ಟ್ ಚಂಡಿ ಮಲ್ತದು ಪಾಡಂಡ ಯಾವು. ಇತ್ತೆ ನೆಕ್ಕಿಯಾನು ಒಂಜಿ 100 ಗ್ರಾಮ್ ದಾತ್ ಕರ್ಡ್ ಪಾಡ್ದೆ ಮೊಸರು ಪಾಡ್ದೆ ತುಲೆ ಇಂಚ ಬಂದ ಮಲ್ತದೆ ತೊಂಡೆ. ನೆಕ್ಕಿತ್ತೆ ನಮ್ಮ ಉಪ್ಪು ಪಾಡ್ಗ ಉಪ್ಪು ರುಚಿಗೆ ಬೋಡಾಪುಣಾತ್ ಪಾಡುಡು. ಒಂಜಿ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡಿಯ ಒಂತೆ ಕೊತ್ತಂಬರಿ ಸೊಪ್ಪು ಸಣ್ಣ ಕಟ್ ಮಲ್ಪೊಡು ಮಸ್ತ್ ಕೊಚ್ಚಿದು ಪಾಡೋಡು. నేను ನೀರುಳ್ಳಿ ತೊಂದೆ ಒಂಜಿ ಕಿನ್ಯ ಒಂದೆಲ್ಲ ಅಂಚನೆ ಮಸ್ತ್ ಸಣ್ಣ ಕಟ್ ಮಲ್ಪೊಡು. ಮೂಜಿ ಕಾಯಿ ಮುಂಚಿ ಪಾಡ್ದೆ ಕಾಯಿ ಮುಂಚಿ ಎನ್ನ ಹೆಚ್ಚ ಖಾರ ಹೆಚ್ಚಿ ಐಕ್ ಮೂಜಿ ಪಾಡ್ದೆ ತೂಲೆ ನಿಕ್ಲ ಖಾರ ತಿಂಡ ಒಂಜಿ ಬಂಡಲ ಯಾವುಂಡು. ಒಂದೆಲ್ಲ ಆಯ್ಕಡಿಂಚ ಮಿಕ್ಸ್ ಮಲ್ಪುಗ ತುಲೆ ಒಂದು ದೋಸೆದ ಬಂದದ ಲೆಕ್ಕ ಒಂತೆ ದಪ್ಪನೆ ದಿವೋಡು ಹೆಚ್ಚ ತೆಳು ಮಲ್ಪರೆ ಬಲ್ಲಿ ತುಲೆ ಇಂಚ. ಒಂದು ಇನ್ಸ್ಟಂಟ್ ದೋಸೆ ನಮ್ಮ ದಿವರಜ್ಜಿ ಮಲ್ಪುನು ಇಮಿಡಿಯೇಟ್ಲಿ ನಮ್ಮ ದೋಸೆ ಮಲ್ಪುಲಿ ಉರ್ಗರ ದಿವೋಡೊಂದು ದಾಲಜ್ಜಿ ಮೂಲಿಯಾನ್ ಪ್ಯಾನ್ ಬೆಚ್ಚಾರ ದಿಯೆ ನೆಕ್ಕಿತ್ತ ಒಂಚೂರು ಎಣ್ಣೆ ಪಾಡ್ಗ ಎಣ್ಣೆ ಇಂಚ ಗ್ರೀಸ್ ಮಲ್ತೊಂದುಲ್ಲೆ ನಿಕ್ಕಲ್ ಪೋಡುಂಡ ಎಣ್ಣೆ ಇಂಚ ತೊಡಪೊಲಿ ಪಾಡೊಲಿ. 2 ಚಮಚದಾತ್ ಬಂದ ಪಾಡ್ಗ ಅಂತೆ ದಪ್ಪಡು ದೋಸೆ ಮಲ್ಪೊಡು ಇಂಚ ಉರ್ದು ದೋಸೆ ಮಲ್ಪು ಲೆಕ್ಕನೆ ಈತ ಮಲ್ಲ ಈತ ದಪ್ಪ ಯಾವು. ನೆಕ್ಕಿತ್ತೆ ನಮ್ಮ ಒಂದೇನು ಮುಚ್ಚಿದು ಒಂಜಿ 2 ನಿಮಿಷ ಬೇಪಗ ಮೀಡಿಯಮ್ ದಿವೋಡು ಗ್ಯಾಸ್ ಹೆಚ್ಚ ಜೋರು ದಿಂಡಲ ಅವು ಕರೆಂಟ್ ಉಂಡು ಅಡಿಟ್ಟು. ಇತ್ತೆ ಕಾಯಿಂಡು ಒಂಜಿ ಸೈಡ್ ಇತ್ತೆ ಮೇಲಿಡ ನಮ್ಮ ಒಂಚೂರು ಎಣ್ಣೆ ಪಾಡ್ಗ ಹೆಚ್ಚ ಪಾಡೋಡು ಚೂರು ಒಂಜಿ 1/4 ಚಮಚದಾತು. ಇತ್ತೆ ನಮ್ಮ ಒಂದೇನು ಕುಡೊಂಜಿ ಸೈಡ್ ಇಂಚ ತಿರ್ಗದ ಪಾಡ್ಗ ತೂಲೆ ಒಂಜಿ ಸೈಡ್ ಕಾಯ್ದು ಲಾಯ್ಕ್. ಇತ್ತೆ ಕುಡೊಂಜಿ ಸೈಡ್ 1 ನಿಮಿಷಡು ಪೊರ್ಲುಡು ಕಾಯಿಂಡು ತೂಲೆ ಕಾಯಿಂಡು ದೋಸೆ ರೆಡಿ ಆಂಡು. ಒಂದು ಮಸ್ತ್ ಸಾಫ್ಟ್ ಆದ ಭಾರಿ ಲಾಯ್ಕ್ ಆಪುಂಡು ದೋಸೆ. ಒಂದು ಒಂಜಿ ಕಾಂಡದ ತಿಂಡಿಗೆ ಬೆಸ್ಟ್ ಆಪ್ಷನ್ ಬ್ರೇಕ್ಫಾಸ್ಟ್ಗೆ ಚಟ್ನಿ ದೊಟ್ಟುಗು ಭಾರಿ ಎಡ್ಡದ ಕಾಂಬಿನೇಷನ್. ಫ್ರೆಂಡ್ಸ್ ಮಲ್ತು ತೂಲೆ ನಿಕ್ಲಿಗೆ ಎನ್ನ ಚಾನೆಲ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.